ಅದೇ ಅಮ್ಮ, ಎಂಕುಲ್ ಪೂರ ಶಾಲೆ ಪೋನಾಗ ಕೊಡೆ ಪೂರ ಎತ್ತನದ? ನಿಕುಲ್ ಶಾಲೆ ಪೋನಾಗ ಏನ್ ಎತ್ತನ? ಎಂಕುಲ್ ಶಾಲೆ ಪೋನಾಗ ಮರ್ಸಂದ ಸೂರನ್ ಮರ್ಸನ್ ಉಂಡತ. ಅಂದ್. ಇದು ತಗೆಲದ ಇರ್ತ ಮರ್ಸಂದ ದಂಡು ಪತ್ತ ಒಂದು ಇಂಚ ಪತ್ತ ಒಂದು ಬೋಪುನು ಇಂಚ ಮಂಡೇದಿ ಒಂದು. ಬರ್ಸೋಗ? ಅಂದ್ ಬೊಕ್ಕ ಇಲ್ಲಾಡು ಪಾರ್ರೆ ಸುರು ಮಲ್ತಂಡ ಸಾಲೆಡ್ ಉಂತುಂಡು. ಸಾಲೆಡ್ ಪಾರ್ರೆ ಸುರು ಮಲ್ತಂಡ ಇಲ್ಲ ಪಾರ್ ಬರ್ಪು ಇಲ್ಲಾಡು. ಐಟ್ ಮರ್ಸಂದ ದಂಡು ಚಾಂಡಿ ಆಪುಜ? ಚಂಡಿ ಹಬ್ಬ ಅವು ಅಗೇಲ ಇಪ್ಪುಂಡು ತೋಟೋಲು ಮಂತ ತುಂಬ ದನಿಕಲ್ ನಾಕನ ತೋಟೋಡು ಮಂತ ಅಗೆಲ ಅಗೇಲದ ಮರ್ಸಂದ ದಂಡು ಇಪ್ಪೆದುಂಡು ಅವೇನು. ಐಟೆ ಪೋಂದಿತ್ತು ಶಾಲೆ? ಐಟೆ ಪೋನಿತ್ತ ಬೊಲ್ಲ ವರ್ಷ. ತಾಲ ಪೂಜ ಮಾರೆ. ದಾಲ ಪುಜಿ. ಇತ್ತೆ ಪೂರ ಕೊಡೆ ಆತ. ದಾಲ ಪುಜಿ ಅರ್ಧ ಚಂಡಿ ಆಪೆದುಂಡು. ಹ್ಮ್, ಬೇತೆ ಕೊಡೆ ಪೂರ ಇತ್ತು ಜಾಪಾಗ? ಚಂಡಿಡೆ ಕುಲ್ಲೊಂದಿತ್ತ ಚಂಡಿಡೆ. ಕೊಡೆ? ಕೊಡೆ ಪೂರ ಅಪರೂಪ, ಕಮ್ಮಿ. ಕೊಡೆ ಏತ್ ಕಣತ್ ಕೊರ್ಪುನು ಅವಲ ದಂಟೆದ ಕೊಡೆ ಕುಲ್ಲ. ಅವು ನಾಲ್ ದಿನ ಪೋನಾಗ ಆಯ್ತಾ ಕುದುರೆ ರಟ್ಟುಂಡು. ಅವು ಸಾಲೆ ಪೋನ ಒಂಜೊಂಜಿ ಕೊಡೆ ಇಟ್ಟು ಮೂಜಿ ನಾಲ್ ಜನ ಪೋರೆ. ಬೊಕ್ಕ ಕುರಾಮ್ ಪೂರ ಇತ್ತನ? ಕುರಾಂಬಲ ಇತ್ತುಂಡು. ಕುರಾಂಬ ಮಂತ ಎಂಕಲ್ ಕೊನೊತ್ತುಜ ಶಾಲೆ ಇಲ್ಲಾಡ್ ಮಾತ್ರ. ಶಾಲೆಗವೆ ಒಲ್ಲ ಐಟ ಪೋನಾಗ ತೋಟೊಲೆಡ ಮಂತ ಪೋನ ಜೋರ್ ಬರ್ಸ ಆತು ನಮ್ಮ ಮರ್ಸಂದ ದಂಡು ಪೊಲ್ಪುನು ಅವೇನಿಚ ಮಂಡೆ ದಿಯೋನು ಪರ್ವರ್ಪುನು ಇಚ್ಚಡು ಶಾಲೆಗ್ ಲಂಚನೆ ಅರ್ಧಡ್ ಪೋನ ದಕ್ಕದ ಪರ್ಪುನು ಶಾಲೆಗ್. ಶಾಲೆ ಮುಟ್ಟ ಮುಟ್ಟ ಅನಾಗ ಒಯ್ ತಕ್ಕನ್ ಬೊಕ್ಕ ಬಲ್ಪುನು ಕೂಡ ನಾನೇ ಒಂದು. ಚಬತ್ತ ಗಮತ್ ಇತ್ತುಂಡು. ಗಮ್ಮತ್. ಬ್ಯಾಗ್ ಪೂರ ಇತ್ತಲಕ್ಕೆ ಎತ್ತನ ಬ್ಯಾಗ್ ಪೂರ? ಬ್ಯಾಗ್ ಲಜ್ಜಿಗೆ ಈಗ ಲಜ್ಜಿ ತಾಲಜ್ಜಿ. ಒಂಜಿ ಚೀಲ ಪುಗೆಳ್ಳು ಪಣ್ಣ ಉದ್ದದ. ಅವು ಎಂಕ್ಲೆಗ್ ಇಜ್ಜಾವ್ಲ. ಎಂಕ್ಲೆಗ್ ಒಂಜಿ ಕೈ ಚೀಲ ನೆಲ್ಪ ಒಂದು ಪೋಪುನ ನೆಲ ನೆಲ ಜೋಲ್ಗೆ ಒಂಜಿ ರಡ್ಡು ಪುಸ್ತಕಗಳ ನೇಯಿತು ಮಲ್ಲ ಚೀಲ ಎಂಕ್ಲೇರ್ದು ಉದ್ದದ. ಅತ್ತ, ಅವಾಗ ಎಂಕ್ಲೇಲ ಇತ್ತೆ ಇತ್ತನೆ, ಎಂಕ್ಲೇಲ ಇತ್ತೆ ಒಂಜಿ ಎರಡು ಪುಸ್ತಕಗಳು ಇದ್ದಿದ್ ಬ್ಯಾಗ್ ಮಾರೆ. ಅಪ್ಪಗಳ ಅಂಚನೇನ? ನಿಕ್ಲ ಬ್ಯಾಗ್ ಆತ. ಎಂಕಲ್ನ ಶಾ ಎಂಕಲ್ ಶಾಲೆ ಬಣ್ಣ ಅಂಚಿತ್ರ ಬೆರಿಟ್ ಬಣ್ಣ ಬ್ಯಾಗ್ ಮತ್ತೆ ದಾಲೆಂಚ್ ಇಂಚ ನೆಲ್ಪ ಒಂದು ಪೋಪುನ ಕೈ ಚೀಲ ಉಂಡತೆ. ಕೈ ಚೀಲ. ಅಂಗಡಿಗೆ ಮಂತ ಕೊನೊಪುನ. ಐಟ್ ಮಂತ ದಿಂಜ ಒಂದು ಪೋಪೆದುಂಡು. ಬೊಕ್ಕ ಒಂಜಿ ಪುಗ್ಗೆಲ್ ಪಣ್ಣ ಉದ್ದಲ ಆಡಿದ ಚೀಲ ಸಂಗಿಸದ ಬರ್ಪೆದುಂಡು. ಅವು ಚೀಲ ಪಂಡ ಬಾರಿ ಆಸೆ ಕುಡ. ಪುಗ್ಗೆಲ್ ಪಣ್ಣ ಬ್ಯಾಗ್ದ ಲೆಕ್ಕ ತೋಜಿನತ ಸ್ಟೈಲ್ ಕೂಡ ಪೋಪುನ. ಅಂಚ. ಸ್ಟೈಲ್ ಮಾಡ್ತಾ ಬಂತಾರೆ. ಅಂದ್.